ओम नमो भगवते वासुदेवाय। ओम नमो ॐ नमो भगवते वासुदेवाय। वासुदेवाय। ओम नमो भगवते वासुदेवाय। ओम ॐ नमो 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 भगवते वासुदेवाय। ओम नमो भगवते वासुदेवाय। ॐ नमो नमो भगवते वासुदेवाय। वासुदेवाय। नारायणं नमस्कृत्य नारायण नमस्कृत्य नरं चैव नरोत्तमं नरं नरं चैव चैव नरोत्तमम् नरोत्तमम् देवीं सरस्वतीं व्यासं देवीं सरस्वतीं ततो जयामुदीरये। ततो जयामुदीरयेत्। नष्टभद्रेषु नष्टप्रायेषु भद्रेषु नित्यं भागवत सेवया नित्यं नित्यं भागवत सेवया भगवती उत्तमा श्लोके भगवते उत्तमाश्लोके भक्ति भक्ते भवति नैष्ठिके। हरे कृष्ण प्रभु। हरे कृष्ण वे हरे कृष्ण ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚದ ಶ್ರೀಮದ್ ಭಾಗವತಂ ಎಂಚಿನೊಂಡವು ಪುರಾಣಡ್ಲ ಸರ್ವಶ್ರೇಷ್ಠವಾಯಿನತೆ ನಮಗೆ ಮಾತೆಲ್ಲ ತೂಪ ಅಷ್ಟಾದಶ ಪುರಾಣ 18వ ಪುರಾಣ ಮಹಾಪುರಾಣ ಐಟು ಸರ್ವಶ್ರೇಷ್ಠವಾಯಿನ ಭಾಗವತಂ ಐಟು ಇಜ್ಜನ್ನ ವಿಷಯಜಿ ಪೂರ ನಮ್ಮ ಮನುಷ್ಯಾದ ಪುಟ್ಟನೇರ್ದು ಬೊಕ್ಕ ನಮ್ಮ ಇಂಚೆಂಚಿನ ವಿಷಯ ತೆರೆಯೋಣ ಆ ಪುರಾ ವಿಷಯನ ನೆಟ್ ಕೊಡ್ತಾರೆ ಪಣ ಅಂಚಿನ ಒಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಅಂಚೊಂದು ಪೂರ ಶಾಸ್ತ್ರದ ಸಾರ ಅವೇ ಭಾಗವತಂ ಅಂಚದು ಐತ ಮೂಜಿನೇ ಸ್ಕಂದದ ನಮ್ಮ 26ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಈ ಜಗತ್ತಿಂಚಂಡ್ವಾ ಅದೇ ಪ್ರಕೃತಿ ಪ್ರಧಾನ ಮಹತ್ತತ್ವ ಅದೇ ಪೂರ ಇಂಚ ಒಂಜಿ ವ್ಯಕ್ತ ಆಪಣು ಭಗವಂತ ಅರ ಅಮ್ಮ ಆಯ್ನ ದೇವಹೂತಿಗೆ ನೆಟ್ ಪನ್ನೊಂದು ಪೋಪೇರ್ ಅಂಚಂದು ತೆರಿಯುನ ಮಸ್ತ್ ಇಂಪಾರ್ಟೆಂಟ್ ಅದೇ ಆಯ್ತಾ ಪ್ರಯೋಜನ ಪಂಡೇರ್ ಆ ವ್ಯಕ್ತಿ ಆ ಗುಣರ್ದು ಬಿಡುಗಡೆ ಆಪೇರ್ ಅಂಚನೆ ಜೀವ ಪ್ರಕೃತಿ ಪುರುಷ ಈ ವಿಷಯ ತುಯ ಬೊಕ ದೇವಹೂತಿ ಪ್ರಶ್ನೆಗೆ ಏನ್ ಬೇರು ಈ ಪ್ರಕೃತಿ ಇಂಚಾಂಡು ಅದೇ ಐಕ್ 24 ತತ್ವದ ವಿವರಣೆ ಕೊರ್ಪೇರು ಅದೇ ಇಂಚಾಂಡು ಬೊಕ್ಕ ಐಟ್ ಐನ್ ತತ್ವ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ನೆತ್ತ ಗುಣಕ್ಲೇನು ಐತ ಲಕ್ಷಣನ್ ಮತ್ತ ವರ್ಣನೆ ಮನ್ಪೇರು ಬೊಕ್ಕ ಕಾರ್ಯಸೃಷ್ಟಿನ ವಿವರಿಸವೇರು ಐದು ಬೊಕ್ಕ ವಿರಾಟ್ ಪುರುಷನ ಅಂಗದ ಸೃಷ್ಟಿ ಎಂಚಾಂಡು ತುಯ್ಯ ಇತ್ತೆ ವಿರಾಟ್ ಪುರುಷ ಲಕ್ಕ ಎರೆ ಪ್ರಯತ್ನ ಮಂತೊಂದುಲ್ಲೇರು ಅವೇ ಅಂಚ ನಮ್ಮ ಕೋಡೆ 4 ಶ್ಲೋಕ ತುಯ್ಯ ಅದೇ ಐಟ್ ಏನೋರ ಸಮ್ಮರೈಸ್ ಮನ್ಪೆ ಅದೇ 4 ಶ್ಲೋಕಡ್ ನಮ್ಮ ದಾದ ತುಯ್ಯ ಅಂದವೆ ಕೋಡೆಲ ಪಂತುಂಡು ಅಂಡ ಕಲಿಯುಗಡ್ ನಮ್ಮ ಏತ್ ಕೇಂಡಲ ಮರಪುನೆ ಜಾಸ್ತಿ ಅಂಚದು ಪಣ ಈ ವಿರಾಟ್ ಪುರುಷನ ದೇಹ ರೆಡಿ ಆಂಡು ಅಂಡ ಆರು ದಾದ ಮನ್ಪೇರು ತುಲೆ ದೇವತೆನಕ್ಲು ಬೊಕ ಬೇತೆ ಬೇತೆ ಇಂದ್ರಿಯಾದ ಅಧಿದೇವತೆನಕ್ಲು ಅಂಚೆನೆ ವ್ಯಕ್ತ ಆನಗ ಅಕ್ಲು ಆ ಅಭಿವ್ಯಕ್ತಿಗೆ ಮೂಲ ಆಯ್ನಾರೇನು ಪಣ ಭೌತಿಕ ನೆಕ್ ಅವೇ ವಿರಾಟ್ ಪುರುಷ ಮೂಲ ಆಯ್ನಾರು ಐಕೋಸ್ಕರ ಅರೇನು ಲಕ್ಕ ಎರೆ ಜಾಗೃತಿ ಮನ್ಪೆರೆ ಇಚ್ಛೆ ಮಂತೇರಿಗೆ ಅಪೇಕ್ಷೆ ಮಂತೇರು ಆಂಡ ಅಂಚ ಮನ್ಪೆರೆ ಅಕ್ಲು ವಿಫಲರಾಯ್ರಿ ಲಕ್ಕ ಎರೆ ಐಜಿ ಅಂಚದ ಅಕ್ಲೇನ್ ಲಕ್ಕ ಎರೆ
ದಾದಮಂತರ ಆ ವಿರಾಟ್ ಪುರುಷನ ಶರೀರನು ಉರಿಯುರಿಯಾದ ಪ್ರವೇಶ ಮಂತಾರೆ ಸ್ಟಾರ್ಟ್ ಮಂತಾರೆ ಅಂಚ ನಮ್ಮ ಅಜಿಪತ್ ಮೂಜಿನೇ ಶ್ಲೋಕಡ್ ತುಯ ಅಗ್ನಿದೇವೇರು ಅದೇ ಬಾಯಿನ ಪ್ರವೇಶ ಮಂತರಿಗೆ ಲಕ್ಕಾಯರ ತುಯ್ಯರು ಆಂಡಲ ವಿರಾಟ್ ಪುರುಷನ್ ಲಕ್ಕಾಯರ ಆಯ್ಚಿ ಅಂಚೆನೆ ವಾಯುದೇವರು ಮೂಕುದ ಮೂಲಕ ಪ್ರವೇಶ ಮಂತೆರ ಆಂಡಲ ವಿರಾಟ್ ಪುರುಷನ್ ಲಕ್ಕಾಯರ ಆಯ್ಚಿ ಐದು ಬೊಕ್ಕ ಅಜಿಪ್ಪತ್ನಾಲ್ನೇ ಶ್ಲೋಕಡ್ ಪಂಡ ಸೂರ್ಯದೇವರು ಕಣ್ಣದ ಮೂಲಕ ವಿರಾಟ್ ಪುರುಷನ ನೇತ್ರನ ಪ್ರವೇಶ ಮಂತೆರ ಆಂಡಲ ವಿರಾಟ್ ಪುರುಷಗ ಲಕ್ಕಾಯರ ಆಯ್ಚಿ ಆಂಡಲ ಲಕ್ಕೀಜರಾರ್ ಐದು ಬೊಕ್ಕ ಈ ದಿಕ್ ದೇವತೆ ದಿಕ್ಕದ ದೇವತೆನಕ್ಲು ಶ್ರವಣ ಕಿಬಿತ್ತ ಮೂಲಕ ಪ್ರವೇಶ ಮಂತರ ಆಂಡಲ ವಿರಾಟ್ ಪುರುಷನು ಲಕ್ಕಾಯರ ಐಜ ಐದು ಬೊಕ್ಕ ಅಜಿಪ್ಪತ್ತೈದನೇ ಶ್ಲೋಕಡ್ ಪನ್ಪೆರು ಈ ಚರ್ಮ ಮೂಲಿಕೆ ಬೊಕ್ಕ ಈ ವನಸ್ಪತಿ ಓಕೆ ನೆತ್ತ ಮತ ದೇವತೆನಕ್ಲು ಉಳ್ಳೇರು ಅಂಚದ ಅಕ್ಕಲು ಶರೀರದ ರೋಮದೊಟ್ಟಿಗೆ ರೋಮದೊಲೈ ಪ್ರವೇಶ ಮಂತರ ಚರ್ಮದ ಮೂಲಕ ಆಂಡಲ ಅಕ್ಲೆಗ್ಲ ವಿರಾಟ್ ಪುರುಷನ್ ಲಕ್ಕಾಯರ ಐದ್ ಅಂಚ ಆಯ್ಜಿಂಡಲ ಬೊಕ್ಕ ಜಲತ್ತ ಪ್ರಧಾನ ದೇವತೆ ಐನ ಆರು ಜನನಾಂಗ ಪಣ ರೀಪ್ರೊಡಕ್ಟಿವ್ ಆರ್ಗನ್ದ ಮೂಲಕ ಪ್ರವೇಶ ಮಂತೆರು ಆಂಡಲ ವಿರಾಟ್ ಪುರುಷನ್ ಲಕ್ಕಾಯರ ಐಜಿ ನೆಕ್ಸ್ಟ್ ನಮ್ಮ ಇನ್ನಿತ್ತ ಕ್ಲಾಸ್ ಅಂಚದ ಆಜಿ ದೇವತೆನಕ್ಲು ಇತ್ತೆ ಪ್ರವೇಶ ಮಂತೆರತೆ ಅಜಿಪ್ಪತ್ಮೂಜಿ ಅಜಿಪ್ಪತ್ನಾಲ್ ಅಜಿಪ್ಪತ್ತೈನಿ ಮೂಜಿ ಶ್ಲೋಕ ನಮ್ಮ ತೂತ ಕೊಡೆದ ಕ್ಲಾಸ್ ಆಜಿ ದೇವತೆನಕ್ಲು ಪ್ರವೇಶ ಮಂತೆರು ಆಂಡಲ ಲಕ್ಕಾಯರ ಐಜಿ ಇನ್ನಿತ್ತ ಕ್ಲಾಸ್ ನಮ್ಮ ತುಪ್ಪ ಅಜಿಪ್ಪತ್ತ ಆಜಿನ ಶ್ಲೋಕ ನೆಟ್ಟು ದಾದ ಪನ್ಪೇರು ಅವೇ ಯಾನು ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪು ಅವೇ ಎಂಚದ ಭಾಗವತಮ್ಮು ನಮಗೆ ಅಪ ನಮಕ್ ಪ್ರಯೋಜನ ಕೊರ್ಪು ನಮ್ಮ ಅಂತಃಕರಣೆ ಅಪ ಶುದ್ಧಿ ಆಪುನ್ ಪಂಡ ನಮ್ಮ ಏತು ಶ್ರದ್ಧಾ ಭಕ್ತಿಡು ಅದೇ ಫಲ ಕೊರ್ಪು ಅವೇ ಶಾಸ್ತ್ರ ಪೂರ ಪನ್ಪು ಅಂಚದ ಒಂಜಿ ದೇವರ್ನ ನಾಮಸ್ಮರಣೆ ಎಲ್ಲ ಅಂಚೆನೆ ಅವು ಏತ್ ನಮ್ಮ ಪಾಪನ್ ಪರಿಹಾರ ಮನ್ಪುನ್ ಪಂಡ ನಮ್ಮ ಏತು ಶ್ರದ್ಧಾ ಭಕ್ತಿಡ್ ನಾಮಸ್ಮರಣೆ ಮನ್ಪ ಹೂವೇ ಕಾರ್ಯ ಒಂಜಿ ಪೂಜೆ ಮನ್ಪುನ್ಲಾತೆ ದೇವಸ್ಥಾನಕ್ಕೆ ಪೋಪುನಲ್ಲ ಅಂಚೆನೆದೆ ದೇವಸ್ಥಾನ ಪೋಂಡ ಅಂಚೆನೆ ಪೋಂಡ ಪ್ರಯೋಜನ ಇಜ್ಜತೆ ಅಮ್ಮ ಪಂತೇರು ಪಪ್ಪ ಪಂತೇರು ಪೋಪೆ ಈತು ಸುತ್ತು ಬರ್ರೆ ಪಂತೇರು ಬರ್ಪೆ ಅದೇ ಎಂಕ ದಾಲ ಗೊತ್ತಿಜ್ಜಿ ಎಂಕ ಶ್ರದ್ಧೆಲೆ ಇಜ್ಜಿ ಭಕ್ತಿಲೆ ಇಜ್ಜಿ ಅಂಚ ದೇವಸ್ಥಾನ ಪೋದು ಆಗ ಪುಣ ಒಂಜಿ ಮಟ್ಟಿಗೆ ಆಗೊಂದು ವಾಂಡ ಆಗಾಯ್ತು ಫುಲ್ ಪ್ರಯೋಜನ ಪನ್ಪುನ ತಿಕ್ಕುಜಿ ಪೂರ್ಣ ಪ್ರಯೋಜನ ಅಂಚದ್ ನಮ್ಮ ಪೂರ್ಣ ಪ್ರಯೋಜನ ಪಡೆಯೋಂಡ ನಮ್ಮ ತಿರಿಯೋಡು ಶ್ರದ್ಧಾ ಭಕ್ತಿಡ್ ಮನ್ಪುಡ ಅಪಗನೆ ಅವ ಆಗ ಪೂರ್ಣ ಪ್ರಯೋಜನ ಪ್ರಾಪ್ತಿ ಆಪನ ಅಂಚದ್ ಈ ಶ್ಲೋಕನು ನಮ್ಮ ರಿಪೀಟ್ ಮನ್ಪುಗ ಅವೇ ಮೂಜಿ ಸರಿ ಪನ್ಪೆ ಗುದಂ ಮೃತ್ಯು ಅಪಾನ ನ ಉದಾತಿಷ್ಠ ತಥಾ ವಿರಾಟ್ ಹಸ್ತೋ ಇಂದ್ರ ಬಲೇನ ಏವ ನ ಉದಾತಿಷ್ಠ ತದಾ ವಿರಾಟ್ ಗುದಂ ಮೃತ್ಯು ನ ಉದಾತಿಷ್ಠ ತದಾ ವಿರಾಟ್ ಹಸ್ತೋ ಇಂದ್ರ ಬಲೇನ ಏವ ನ ಉದಾತಿಷ್ಠ ತದಾ ವಿರಾಟ್ ನನವರ ಪನ್ಪೆವೆ ಮಾತೆಲ್ಲ ಪಂಡ ನೆಟ್ಟು ಶ್ಲೋಕ ಮಾತೆಲ್ಲ ಪನೋಡಿ ಅನ್ ಮಾತೆಲ್ಲ ವಿನಂತಿ ಮನ್ಪುನವೆ ಮಾತೆ ನೊಟ್ಟಿಗೆಲ್ಲ ಪನೇರ ಪಂಡ ನಾಚಿಗೆ ಆಪುಜಿ ಅದೇ ಅಕ್ಲ ಪನೊಂದುಲೆ ಯಾನ್ಲ ಪನೊಂದುಲ್ಲೆ ಅದೇ ಮಾತೆಲ್ಲ ಶ್ಲೋಕ ಪನೋಡು ಕಲ್ಪೋಡು ಅದೇ ಇತ್ತು ತುಲೆ ಡೈಲಿ ಶ್ಲೋಕ ಪಾಡುವ ಅದೇ ಮಸ್ತ್ ಇಂಪಾರ್ಟೆಂಟ್ ನಮ್ಮ ತೆರಿಯೋಡಾಯಿನ ವಿಷಯ ಮಾತೆಲ್ಲ ಕಲ್ಪೋಡು ಅಂಚೆ ನಮ್ಮ ಕಲ್ತಂಡ ತೆರಿಯಿಂದ ಅಧ್ಯಾತ್ಮ ಉಂಡತೆ ನಮ್ಮ ಮಿತ್ತು ಬರ್ಪ ವಿದ್ಯೆ ನಮಕ್ ಜೀವನಡು ಸರಿಯಾಯಿನ ಸಾಧಿತೋಜ ಉಂಡು ಅವಲ ವೈದಿಕ ವಿದ್ಯೆ ಅದೇ ನಮ್ಮರನಿಕೆಂದ ಮಾತೆಲ್ಲ ಅದೇ ಸತ್ಯನಾರಾಯಣ ವ್ರತ ತಕ್ಕತೆಟ್ಟು ಸ್ಟಾರ್ಟಿಂಗ್ ಪನ್ಪೆರಿ ಕಲಿಯೋದಕ್ಲೆಗು ವೇದ ವಿದ್ಯೆ ಗೊತ್ತು ಜಿ ವೇದ ವಿದ್ಯಾ ವಿಹೀನಾಶ್ಚ ಇಂಚಿನಕ್ಲ ಉದ್ಧಾರ ಇಂಚಾವು ಅವೇ ವೇದ ವಿದ್ಯೆ ಗೊತ್ತುಗೋಡು ನಮಕ್ ಪಣ ಲೌಕಿಕ ವಿದ್ಯೆ ಭೌತಿಕ ವಿದ್ಯೆ ಇಂಚಿನ ಪನ್ಪಿ ಶಾಲೆ ಡವು ಖಾಲಿ ಬಂಜಿ ಜಿಂಜಾವಣ ತಂದೆ ನಮ್ಮ ಉದ್ಧಾರಗವು ಕಾರಣ ಪೂಜಿ ಕಾಸ್ಮನ್ ಪೋಲಿ ಅವೇ ಆತೆ ಐಟ್ ನಮ್ಮ ನಿಜವಾಯಿನ ಆತ್ಮೋದ್ಧಾರ ಪನ್ಪುನ ಐಟ್ ಆಪೂಜ ಇದಕ್ಕೋಸ್ಕರ ವೇದ ವಿದ್ಯೆನೆ ಬೋರ್ಡ್ ನಮಗ ಶಾಸ್ತ್ರದ ವಿದ್ಯೆ ಅವೇ
ಅದಕ್ಕೋಸ್ಕರ ನಮಗೆ ಕಲ್ಪೋಡು ಶ್ರದ್ಧೆ ಕೊಡೋದು ಗೊತ್ತಿಜ್ಜಿ ಅದೇ ದೇವರು ನಮಗೆ ಹೆಲ್ಪ್ ಅಂತಾರೆ ಅವೇ ಅಂಚದ ನಮ್ಮಡ ಶಾಸ್ತ್ರ ಎಂಚಿನ ಪಂಪರ ಆ ಗುಣಲಕ್ಷಣ ಇತ್ತನ ನಮಕ್ ವಿದ್ಯೆ ಬರ್ತುಂಡು ಒಕ್ಕ ಚಿತ್ತಭ್ರಮಣೆ ಆಯ್ನಕ್ಲೆ ಬರ್ತುಜು ಪಂಡ ಓಲ್ಲಪ್ಪೋದು ಎಂಚಿನ ಕೇಂದು ಬೊಡ್ಚಂದನ ಕೂಡ ಮುಲ್ಪಲ ಬತ್ತು ಕುಲ್ಲೇರು ಅದೇ ಅಂಚ ಒಲ್ಲ ಮಾಯಾವಾದಿ ನಕ್ಲ ಕೇಂಡೇರು ಇಂಚಿಂಚಿ ನಕ್ಲ ಕೇಂಡೇರತೆ ಗ್ರಾಮ್ಯ ಕತೆ ಕೇಂಡತೆ ಅಂಚಾಂಡ ಇಂಚ ಬರ್ಪನೆ ಪಳ್ಳೆಗೆ ಪಂಡ ಆಲ್ರೆಡಿ ಬೇತೆ ಬೊಡ್ಚಂದನ ಅನರ್ಥಾಸ್ ಮತ ಉಪ್ಪುಂಡು ಅಂಚಾಂಡ ನಮಕ್ ಈ ಜಂಚ ನಮ್ಮ ಅಂಚಿನ ನೆಟ್ಟು ಮೂಡು ನಮಕ್ ಕುಲ್ಲೋಡಿಗೆ ಅತೆ ಮನಸ್ಸನ್ನು ಶುದ್ಧವಾದ ದೀತತೆ ಎಂಕ ದೇವರನ ಬಗ್ಗೆ ಕಲ್ಪೋಡತೆ ಮನಸ್ಸು ಬುದ್ಧಿ ನಮ್ಮ ದೇವರೇ ಕೊರೋಡು ಅಪಗನೆ ನಮಕ್ ದೇವರನ ವಿಷಯ ಅರ್ಥಾಪನೆ ದೇವರೇ ಪನ್ಪೆರಿದೆ ಮೈ ಅರ್ಪಿತ ಮನೋಬುದ್ಧಿ ಅರ್ಜುನ ಇದಾದ ಮನ್ಪುಲ ನಿನ್ನ ಮನಸ್ಸು ಬುದ್ಧಿ ನೆಂಕು ಕೊರ್ಲಾನ್ ಎನ್ನಡೆ ಖಂಡಿತ ಬರ್ಪಾನ್ ಅವೇ ನನ್ನ ಹೊರ ಪನ್ಪೆ ಬೊಕ ಮಾತೆರ್ಲಿ ಈ ಶ್ಲೋಕನ ರಿಪೀಟ್ ಮನ್ಪುಲೆ ಗುದಂ ಮೃತ್ಯು ಅಪಾನೇನ ತಿಷ್ಟತ್ತಧಾ ವಿರಾಟ್ ಹಸ್ತೋ ಇಂದ್ರ ಬಲೇನ ಏವ ನ ಉದಾತಿಷ್ಟತ್ತಧಾ ವಿರಾಟ್ ಮಾತೆಲ್ಲ ಶ್ಲೋಕ ಪಲ್ಲೆ ಹರೇ ಕೃಷ್ಣ ಕೃಷ್ಣ ಗುದಂ ಮೃತ್ಯು ಉದಾತಿಷ್ಟತ್ತಧಾ ವಿರಾಟ್ ಹಸ್ತೋ ಇಂದ್ರ ಬಲೇನೇವ ನ ಉದಾತಿಷ್ಟತ್ತಧಾ ವಿರಾಟ್ ಗುದಂ ఆయన ಗುದ ಅಲೆ ಅದೇ ಗುದ ಪಂಡವೇ ಮಲ ವಿಸರ್ಜನೆ ಮನ್ಪುನ ಜಾಗೆ ಮೃತ್ಯುದ ಆದಿದೇವತೆ ಅಪಾನೇನ ಪಣ ಮಲ ವಿಸರ್ಜನೆ ಮನ್ಪುನ ಇಂದ್ರಿಯಡ್ದು ನ ಉದಾತಿಷ್ಟತ್ ಎಚ್ಚರ ಮನ್ಪಾಯರೆ ಆಯ್ಜಿಗೆ ತಧಾ ಅಪಗ ವಿರಾಟ್ ಪುರುಷ ಹಸ್ತೌ ರಡ್ ಕೈಕ್ಲೇನು ಇಂದ್ರೆ ಬಲೇನ ಪತೊನ್ನ ಅಂಚೆನೆ ಬುಡ್ಪುನ ಶಕ್ತಿದೊಟ್ಟಿಗೆ ಏವ ನಿಜವಾದ್ಲ ನ ಉದಾತಿಷ್ಟತ್ ಎಚ್ಚರಗೊಳಿಸಲಾಯ್ಜಿ ಅಪ್ಪಗ ತದಾ ಅಪಗ ವಿರಾಟ್ ಪುರುಷ ಅಂಚದ ಮುಲ್ಪ ಕಪಿಲ ಭಗವಂತ ಅರ್ನ ಅಮ್ಮಗ್ ಪನೊಂದುಲ್ಲೇರು ಮೃತ್ಯುದೇವ ವಿಸರ್ಜನಾಂಗದೊಟ್ಟಿಗೆ ಅರ್ನ ಗುದನ ಪ್ರವೇಶಿಸರು ಮೃತ್ಯುದೇವತೆ ಅಂಚದು ಮಲ ವಿಸರ್ಜನೆದ ಜಾಗೆದೊಟ್ಟಿಗೆ ಪಂಡ ಒಯ್ನ್ ಪ್ರವೇಶ ಈ ಗುದ ಅದೇ ಮಲ ವಿಸರ್ಜನೆ ಮನ್ಪುನ ಜಾಗೇನು ಪ್ರವೇಶ ಮಂತರಿಗೆ ಆಂಡಲ ವಿರಾಟ್ ಪುರುಷನ ಚಟುವಟಿಕೆ ಪ್ರಚೋದನೆ ಆತಜಿಗೆ ಲಕ್ಕೀಜರ್ ವಿರಾಟ್ ಪುರುಷ ಅವು ಆಯ್ಜಿ ಪಂಡದ ಇಂದ್ರ ದೇವರು ವಸ್ತುನ ಪತ್ತುನ ಇಜಿನ ಬೂರ್ಪವನ ಶಕ್ತಿದೊಟ್ಟಿಗೆ ಕೈಲೇನ ಪ್ರವೇಶ ಮಂತಿರತೆ ಇಂದ್ರ ಕೈತ ದೇವತೆ ನಮ್ಮ ಕೈ ಪಂದೊಂಡ ಅಂಚಿಂಚಾವಂಡ ಇಂದ್ರ ಕೆಲಸ ಮಂತೊಂದು ಉಳ್ಳೇರು ಅವೇ ಒಂಜೊಂಜಿ ಇಂದ್ರಿಯಾಗಲ ಒಂಜೊಂಜಿ ದೇವರು ಉಳ್ಳೇರು ನಾ ಕಲ್ದೆ ಇದೆ ಅದೇ ನಮ್ಮ ಸೈನ್ಸ್ದ ಪಂಡ ನಮ್ಮ ಶಾಸ್ತ್ರದ ಉಪ್ಪುನ 1% ಜ್ಞಾನಲ ಉಂಡತೆ ಸೈನ್ಸ್ ಡಿಜ್ಜಿ ಶಾಸ್ತ್ರದ ಪೂರ ಇಜ್ಜನ ವಿಷಯನೇ ಇಜ್ಜಿ ಒವೇ ಪ್ರಶ್ನೆ ಕೇಳನೆ ಐಕ್ ಉತ್ತರ ಇಜ್ಜಿ ಪನ್ಪುನನೆ ಇಜ್ಜಿ ಪೂರ ಪ್ರಶ್ನೆಗಳ ಉತ್ತರ ಶಾಸ್ತ್ರದ ಅವೇ ಸೈನ್ಸ್ ತಿಕ್ಕನ್ ಹೌದಾಯ ಅಂಚ ಅಂದುದಾಯ ಇಂಚ ನಮ್ಮ ಶಾಸ್ತ್ರದ ಉಂಡು ಪೂರದ ಉಂಡು ಪರ್ಫೆಕ್ಟ್ ಅವೇ ಅದಕ್ಕೋಸ್ಕರ ನಮ್ಮ ಕಲ್ಪೋಡು ಇದನ್ನು ಕಲ್ತನೇ ನಮ್ಮ ಉದ್ಧಾರ ಅಪ್ಪ ಜೀವನಾಡು ಅದೇ ಯಾಕೆ ತೆರೆಯೋಡು ಒಂದು ಆಯ್ ಪನ್ಪುನೆ ಆಚಾರ್ಯ ನಗಲು ಪ್ರಭುಪಾದ ಅದೇ
ರಾಮಾನುಜಾಚಾರ್ಯರು ಮಧ್ವಾಚಾರ್ಯರು ಮೆಕ್ಲು ಮತ್ತು ನಮಗೆ ದಾಯ ಪನ್ಪುನೆ ದಯಿತು ಟೀಕಾ ಅವು ಮತ್ತು ನಮಗೆ ದಾಯ ಪಂತೆರು ಕಲ್ಪಾದೇರು ನಮ್ಮ ತಿರಿಯೋ ನೋಡ್ಪಂಡದು ಅವೇ ಅಂಚದು ಈ ಇಂದ್ರ ಕೈನ್ ಪ್ರವೇಶಂ ಅಂತರಿಗೆ ಆಂಡಲ ವಿರಾಟ್ ಪುರುಷ ಲಕ್ಕೀಜರಿಗೆ ಐನ್ ಪನ್ಪೇರು ಅಂಚ ನೆಟ್ಟು ಮೃತ್ಯು ದೇವತೆ ಬೊಕ್ಕ ಇಂದ್ರ ಅವೇ ಈತ ದೇವತೆನಕ್ಲೇನು ಪನೊಂದು ಪೊಪ್ಪಾರು ಅಂಚದ ಒಟ್ಟು ಎನ್ಮ ದೇವತೆನಕ್ಲು ಪ್ರವೇಶ ಮಂತಲ್ನ ವಿರಾಟ್ ಪುರುಷ ಲಕ್ಕೀಜರು ಅಂಚ ನೆಕ್ಸ್ಟ್ ನಮ್ಮ ಶ್ಲೋಕ ತೂಕ 57 ನೆಟ್ ದಾದ ಪನ್ಪೇರು ಅವೇ ಈ ಶ್ಲೋಕಲ್ಲೇನು 3 ಸರಿ ಪನ್ಪೆ ಬೊಕನ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪೋಗವೆ ಪಂಡ ಒಂಜಿ ಶ್ಲೋಕ ಪನ್ಪಲೆ ಕೆಲವರಿಗೆ ತುಲೆ ಸ್ಟಾರ್ಟಿಂಗ್ದ ಭಕ್ತರಿಗಂತೂ ಅಂತೆ ಬಂಗನೆ ಅವು ಅತೆ ಪನ್ಪುನ ಕೇನು ಇಂಚಿನ ಎಂಕ್ಲಿಗೆ ಒಂಜಿ ತತ್ವ ಪನ್ಲೆ ಕದೆ ಪಂಡ ಅದೊಂತೆ ಹೆವಿ ಲೆಕ್ಕ ಅವು ಆಂಡೆಲ್ಲ ನಮ್ಮ ಇದೇನು ಕಲ್ಪೋಡಿವೆ ಅವೇ ತೆರಿಯೋಡು ನಮ್ಮ ಎಡ್ಡೆಗೊಂದು ಪಂಡ ಬೊಕ ನಮ್ಗೆ ಬಾಕಿದ ಪೂರ ಕಲ್ಪರೆ ಭಗವದ್ಗೀತಾ ಶ್ಲೋಕ ರಿಸೈಟ್ ಮನ್ಪೆರೆ ಮಸ್ತ್ ಈಸಿ ಆಪು ಪಂಗನೆ ಆಪು ಅವೇ ನಮ್ಮ ಕಲ್ಪೋಡು ತೆರಿಯೋ ನೋಡು ನಮ್ಮ ಜೀವನನ ನಮ್ಮ ಸಾರ್ಥಕ ಮನ್ಪೋಡು ನೂವೇ ಜನ್ಮಡು ನಮ್ಮ ದೇವರನ್ನ ಧಾಮಗ ಪೋಲಿ ಅದೇ ಕೂಡ ಕೂಡ ಬರ್ಪುನದೆ ಭಾರಿ ಕಷ್ಟ ಉಂಟು ಮಾತೆರೆಗೆಲ್ಲ ಗೊತ್ತಾತನದೆ ಜೀವನ ಸೋತದೆ ಪೋತೇರು ಮಾತೆಲ್ಲ ಯಾವ ಅದೇ ಮಾತೆಲ್ಲ ಅವೇ ಪನ್ಪುನೆ ನಾನೊಂಜಿ ಜನ್ಮ ಬರ್ಚಪ್ಪ ನೂವೇ ಸಾಕಾತನೆ ಎಂಕ್ಲೆ ಗಿಡೆ ಮುರ್ಕೆರೆ ಅಂತೆ ಬಾಕಿ ಪುನೆ ಪನ್ಪೇರೆ ಅದೇ ಈ ಸಂಸಾರ ಸಮುದ್ರಡು ಮುರ್ಕುದು ಪೋತ ಅಂಚದು ಪಂಡ ಈ ಭೌತಿಕ ಜಗತ್ ಪನ್ಪುನ ದುಃಖಾಲಯ ಅದೇ ಅಂಚ ನಮ್ಮ ಭಕ್ತಿ ಇತ್ತಂಡ ನಮ್ಮ ಖುಷಿಯಾದ ಪದೇ ನಮ್ಮ ನಿಜವಾಯಿನ ಸ್ಥಿತಿ ಅವೇ ದೇವರನ್ನ ಸೇವೆ ಮನ್ಪುನ ಪಂಡ ಈ ಚೈತನ್ಯ ಚರಿತಾಮೃತಡು ಪಂಡ ಸನಾತನ್ ಗೋಸ್ವಾಮಿ ಚೈತನ್ಯ ಮಹಾಪ್ರಭುಡ ಕಿನ್ಬೆರು ಕೆ ಆಮಿ काय मोरा तापत्रयान यान येर इंक दाय इत तापत्रय जीवनड ऐक चैतन्य महाप्रभु पनपर जीवेर स्वरूप होय तेर कृष्णदास जीवದ ಸ್ವರೂಪ ಎಂಚಿನ ಪಂಡ ದೇವರನ್ನ ದಾಸೆ ಆದುಪ್ಪನ ಐನು ನಮ್ಮ ಮರತ್ತದ ಈ ಜಗತ್ತು ಬತ್ತನೇರದ ಅವರ ನಮ್ಮ ಮಲ್ಲ ಪ್ರಾಬ್ಲಮ್ ನಾವು ಪೂರ ಮರತು ಬಿಡ್ಪ ಅದೇ ನಮಗೆ ದಾಲ ಗೊತ್ತು ನಮ್ಮ ಮಲ್ಲ ಅಜ್ಞಾನದ ಗುಂಡಿರ್ಬಿಡುದಪ್ಪ ಅಜ್ಞಾನ ನಮಗೆ ದುಃಖ ಕೊರ್ಪುಣ ಅಜ್ಞಾನದ ನಮ್ಮ ಮಾತೆಲ್ಲ ದಾದ ಉಡುಪಿದೆ ಬರೋಡು ಅವೇ ಬೇತೆ ದುಃಖದ ಬೇತೆ ಕಾರಣನೇ ಇಜ್ಜಿ ಅಜ್ಞಾನನೇ ಗೊತ್ತಿಜ್ಜಂದು ಉಪ್ಪುನ ನಾವು ತೆರಿಂದ ಕಲ್ತಂಡ ನಮ್ಮ ಜೀವನ ದುಃಖ ದೂರ ಆಪುನ ಖುಷಿ ಇಟ್ಟು ಎಂಚಿನನೇ ಅವಡು ಇಂಚಿನನೇ ಪರಿಸ್ಥಿತಿ ಬರಡು ನಮ್ಮ ಲೈಫ್ ಫೇಸ್ ಮನ್ಪ ಅದೇ ವಿಚಲಿತ ಆಪುಜ ಡಿಸ್ಟರ್ಬ್ ಆಪುಜ ಟೆನ್ಷನ್ ಆಪುಜಿ ಎಂಜೈಟಿ ಆಪುಜಿ ಭಗವಂತನೇ ಪನ್ಪರು ನೆಕ್ಸ್ಟ್ ಜನ್ಮ ನಮ್ಮ ಸುಖ ಅದು ಪುನತ್ತಿಗೆ ಇಂದುವೇ ಜೀವನ ಅಡಿಗೆ ತಲೆ ಬಾರಿ ಪೊಲ್ಲೋ ಶ್ಲೋಕ ಭಗವಂತ ಪನ್ಪೇರು ಎಂಬೊಂಡ ತೋಜೆ ಭಗವದ್ಗೀತಾಡು ಭಗವಂತ ಪನ್ಪೇರು ಎತ್ತನೇ ಅಧ್ಯಾಯ 14 ಅದೇ 14ನೇ ಅಧ್ಯಾಯದ 20ನೇ ಶ್ಲೋಕ ಜನ್ಮ ಮೃತ್ಯು ಜರಾ ದುಃಖೇ ವಿಮುಕ್ತೋ ಅಮೃತಮಶ್ನುತೆ ತೊಲೆ ಈ ಒಂಜಿ ಲೈನ್ ಅಲ್ಲ ಅರ್ಥ ಮಂತೊಳ್ಳೆ ಆ ವ್ಯಕ್ತಿಗೆ ಜನ್ಮ ಮೃತ್ಯು ಜರಾ ದುಃಖೇರ್ ಅದೇ ಪೂರ ದುಃಖನೇ ವಿಮುಕ್ತೋ ಅಮೃತಂ ಅಶ್ನುತೆ ತುಲೆ ನಮ್ಮ ಈ ಮೂಜಿ ಗುಣತ್ತ ಎಡ್ದು ಪಿದೈ ಬತ್ತನ ಪಣ ಫಸ್ಟ್ ಅರ್ಥ ಮಂತು ನೋಡತೆ ನಮಕ್ ರಿಯಲೈಸ್ ಆವಡು ವೆನ್ ದ ಎಂಬಾಡಿಡ್ ಬೀಯಿಂಗ್ ಇಸ್ ಏಬಲ್ ಟು ಟ್ರಾನ್ಸೆಂಡ್ ದೀಸ್ 3 modes associated with the material body, he can become free from birth, death, old age and their distress and can enjoy nectar even in this life, not next life. ಅದೇ ನೆಕ್ಸ್ಟ್ ಲೈಫ್ ಪನ್ನೊಂದಿಜ್ಜರು ಒಂದುವೇ ಲೈಫ್ ನಮ್ಮ ಖುಷಿ ಅದಪ್ಪ ಭಾರಿ ಸ್ಪಷ್ಟ ನಮ್ಮ ಶಾಸ್ತ್ರ ಇಂದುವೇ ನೆಟ್ ನಮ್ಮ ಮಸ್ತ್
ಮಸ್ತ್ ಸುಖಮಗೆ ಕೃಷ್ಣ ಪನ್ಪನಿಯರ್ ಧರ್ಮದ ಸಾದಿ ನಡಪರಿಗೆ ಅದೇ ಸುಖಂ ಮಸ್ತ್ ಪಣ ಪನರ್ಲ ಸಾಧ್ಯ ಅಕ್ಲ ಸುಖ ಇಂಚಿ ನಾನು ಬಾಕಿದಕ್ಲು ಪುನಃ ದುಃಖಡ ಈಗ ಸಾಧು ನಕ್ಲದೆ ಅದೇ ಸಿಂಗಲ್ ದಕ್ಲ ದುಃಖಡೆ ಉಳ್ಳೇರ್ ಅದೇ ಎಂಕ ಅವು ಇಜ್ಜಿ ಎಂಕ ಅಕ್ಲಿ ಇಜ್ಜೇರಿ ಎಂಕ್ಲು ಮೆಕ್ಲು ಇಜ್ಜೇರಿ ಬೊಕ್ಕ ರಿಲೇಶನ್ಶಿಪ್ ಇತ್ತನಕ್ಲೆಗಂತೂ ದುಃಖ ಉಂಡೆ ಅಕ್ಲು ಫೋನ್ ಮಂತ್ ಎಂಕ ಫೋನ್ ಮಂತಿಜಾರೆ ಯಾನು ಉಂತೆನ ಕೇಂದಿಜಾರೆ ಅಂತಿಂತೆನ ಕೇಂದಿಜಾರೆ ಬೊಕ್ಕ ಮದುವೆನಕ್ಲ ಇತ್ತನೇ ಅವೇ ಅಂಡ ಏರು ಭಕ್ತಿ ಡುಪ್ಪರು ಅಕ್ಲು ನಿಜವಾದ ಜೀವನದ ಆನಂದಗೆ ತೊಂದರೆ ಈ ಜಗತ್ತೋಡು ಅವೇ ಅವೇ ಇಕ ನಮ್ಮ ಭಕ್ತಿಡ್ ಬತ್ತಂಡ ನಮ್ಮ ಓಲೆ ಉಪ್ಪಡು ಎಂಚನೆ ಉಪ್ಪಡು ನಮ್ಮ ಜೀವನ ಮಸ್ತ್ ಖುಷಿ ಆದ ಉಪ್ಪಲಿ ಒಂದೇ ಲೈಫ್ ನೆಕ್ಸ್ಟ್ ಲೈಫ್ ಅತ್ತು ಜೀವನ್ ಮುಕ್ತ ಆದ ಪೋಪು ಈ ಶರೀರಡೆ ನಮ್ಮ ಮುಕ್ತಿನ ಹೊಂದುವ ಈ ಶರೀರ ಬುಡ್ನೆರ್ದು ಬೊಕ್ಕತ್ತು ಕೆಲವರು ಅಂಚೆ ಎನ್ನುವರು ಅದೇ ಮುಕ್ತಿ ತಿಕ್ಕುನ ಪಂಡ ಶರೀರ ಬುಡ್ನೆರ್ದು ಬೊಕ್ಕ ಅವೇ ಇದೇ ನಮ್ಮ ಅರ್ಥವಂತು ನೋಡು ಅವೇ ಅಂಚ ದೇವರು ನಮಕ್ ಹೆಲ್ಪ್ ಅನ್ಪೇರ್ ಅದೇ ಪರಮಾತ್ಮ ತುಲೆ ನಮ್ಮ ದೇವರನ್ನ ಲೋಕ ಬುಡ್ದು ಬೈದ ಬನ್ನಾಗ ದೇವರದಾದ ಮನ್ಪೇರು ಬೇತೇರೆಲ್ಲ ಕಡಪಾವುಜ ನಮ್ಮೊಟ್ಟಿಗೆ ಆರೇ ಬರ್ಪೇರಿಗೆ ಪರಮಾತ್ಮ ಅದು ಅಂಚದಾರ ಪೂರ ತೂಂದುಲ್ಲೇರು ನಮ್ಮ ದಾದ ಮನ್ಪ ವಿಟ್ನೆಸ್ ನಮಕ್ ದಾದ ಆದುಲ್ಲೇರು ಸಾಕ್ಷಿ ಆದುಲ್ಲೇರು ನಮ್ಮ ಇಂಚಿನ ಮನ್ಪ ಪೂರಲ್ಲ ದೇವರು ತುಪ್ಪಾರು ಅವೇ ಅಂಚದ ನೆಕ್ಸ್ಟ್ ಶ್ಲೋಕ 57ನೇ ಶ್ಲೋಕ ಮೂಜಿ ಸರಿ ಪಂಪವೆ ಇದೆಲ್ಲ ನಮ್ಮ ಪೊರ್ಲುಡು ಅಂಚದ ತುಲೆ ಈ ಶ್ಲೋಕಲ್ನ ನಮ್ಮ ಶ್ರದ್ಧಾ ಭಕ್ತಿ ಕಲ್ಪೊಡಿ ಅದೇ ಅಪ್ಪಗ ನಮ್ಮ ದಾದಾಪ ನಮ್ಮ ಶುದ್ಧ ಅಪ್ಪ ಈ ಭಾಗವತಂದ ಉಂಜಂಜೆ ಶ್ಲೋಕಲ ಭಗವಂತನ ಮಹಿಮೆನ್ ತೆರಿಪಾವನು ಒಂಜೊಂಜೆ ಶ್ಲೋಕಲ ಆತು ಮಹತ್ವಪೂರ್ಣವಾಯಿನ ಅವೇ ಯಾಕೆ ಶ್ರದ್ಧೆಡು ನಮ್ಮ ಕಲ್ಪೋಡು ಕೀನೋಡು ಅಂತ ಪನ್ಪನೆ ಗಡಿ ಗಡಿ ಅವೇ ಅಂಚದ ಈ ಶ್ಲೋಕ ಏನ್ ಪನ್ಪೆ ಇತೆ ಎನ್ಮ ದೇವತೆನಕ್ಲು ವಿರಾಟ್ ಪುರುಷನ ಬಾಡಿಗಿನ ಪ್ರವೇಶ ಮಂತಿರ ಅಂಡಲ ವಿರಾಟ್ ಪುರುಷ ಲಕ್ಕೀಜರ್ ನೆಕ್ಸ್ಟ್ ತೂಕ ಅವೇ 57ನೇ ಶ್ಲೋಕ ದಾದ ಪನ್ಪೇರ ವಿಷ್ಣುಗತ್ಯ ಏವ ಚರಣೌ ನ ತಿಷ್ಠತ್ ವಿರಾಟ್ ನಾಡಿನಾಧ್ಯ ಲೋಹಿತೇನ ನ ಉದಾತಿಷ್ಠತ್ ವಿರಾಟ್ ವಿಷ್ಣುಚರಣೌ ಉದಾತಿಷ್ಠತ್ ತಥಾ ವಿರಾಟ್ ನಾಡಿನದ್ಯ ಲೋಹಿತ ನ ಉದಾತಿಷ್ಠತ್ ತಥಾ ವಿರಾಟ್ ನಾನೂರ ಪನ್ಪೆ ಎಲ್ಲ ಶ್ಲೋಕ ರಿಪೀಟ್ ಮನ್ಪೋಡು ವಿಷ್ಣುಗತ್ಯ ಏವ ಚರಣೋ ನ ಉದಾತಿಷ್ಠತ್ ತಥಾ ವಿರಾಟ್ ನಾಡಿನದ್ಯ ಲೋಹಿತೇನ ನ ಉದಾತಿಷ್ಠತ್ ತಥಾ ವಿರಾಟ್ ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪೇವೆ ಮಾತೆಲ್ಲ ಶ್ಲೋಕ ಪನ್ಲೆ ಹರೇ ಕೃಷ್ಣ ವಿಷ್ಣು ಚರಣೌ ಕೃಷ್ಣ ಅವೇ ಅಂಚದ್ ಬೊಕ್ಕ ಎಲ್ಲೆ ಸ್ಪೆಷಲ್ ಕ್ಲಾಸ್ ಉಪ್ಪುಂಡವೇ ಮಾತಾಜಿ ಮೆಸೇಜ್ ಪಾಡೇರು ಪಂಡ ಏಕಾದಶಿ ಅಂಚದ ಐಕ್ ಮಾತೆಲ್ಲ ಜಾಯಿನ್ ಅವಡವೆ ಭಾಗವತನ್ ಪಂಡ ನೆಟ್ ನಮ್ಮ ಒಂತೆ ಡಿಟೇಲ್ ಆದ ಕಲ್ಪ ಎಲ್ಲದ ಕ್ಲಾಸಡು ಪಂಡ ಐತ ಬಗ್ಗೆ ಬೇತೆ ಬೇತೆ ಪುರಾಣಡು ಪನ್ಪೇರು ಅಂಚದು ನಿರ್ಜಲತೆ ಪಾಂಡವ ನಿರ್ಜಲ ಏಕಾದಶಿ ಐಕ್ಲ ಮಾತೆಲ್ಲ ಕ್ಲಾಸ್ಗೆ ಜಾಯಿನ್ ಅವಡವೆ ಹರೇ ಕೃಷ್ಣ
ಅಂಚದಿತ್ತೆ ವಿಷ್ಣುಗತ್ಯವ ಚರಣೌ ಚರಣೌ ನ ಉದಾತಿಷ್ಠತ್ತಥಾ ವಿರಾಟ್ ನಾಡಿನದ್ಯಾ ಲೋಹಿತೇನ ನ ಉದಾತಿಷ್ಠತ್ತಥಾ ವಿರಾಟ್. ವಿಷ್ಣು ಪರಮಪ್ರಭು అయిన ವಿಷ್ಣು ಭಗವಂತ ಗತ್ಯ ಚಲನೆದ ಅಂಗರ್ದು ಇವ ನಿಜವಾದ್ಲ ಚರಣವು ಆರ್ನ ರಡ್ಡ್ ಕಾರಲೇನು ನ ಉದಾತಿಷ್ಠರ್ ಎಚ್ಚರಗೊಳಿಸೈಜರು. ತದಾ ಅಪ್ಪಗ ವಿರಾಟ್ ಪುರುಷ ವಿರಾಟ್ ಪುರುಷ ನಾಡಿ ಆರ್ನ ನಾಡಿಲೇನು ನದ್ಯ ನದಿಕುಲು ಲೋಹಿತೇನ ಪಂಡ ನೆತ್ತಿರ್ದ ಚಲನೆದ ಶಕ್ತಿರ್ದು ನ ಉದಾತಿಷ್ಠರ್ ಎಚ್ಚರ ಐಜರು. ತದಾ ಅಪ್ಪಗಲ ವಿರಾಟ್ ಪುರುಷ ಏನ್ ಪನ್ಪೇರು ಪ್ರಭು ವಿಷ್ಣು ಚಲನ ಶಕ್ತಿದೊಟ್ಟಿಗೆ ಆರ್ನ ಪಾದಲೇನು ಪ್ರವೇಶಿಸರಿಗೆ ವಿರಾಟ್ ಪುರುಷನ ಅಪ್ಪಗಲ ಪಂಡ ವಿರಾಟ್ ಪುರುಷ ಪಂಡ ಲಕ್ಕದುಂತೆರೆ ನಿರಾಕರಿಸರಿಗೆ ಪಂಡ ಲಕ್ಕದುಂತೆರೆ ಕೇಂಜರ್ ನಿರಾಕರಿಸರು ವಿರಾಟ್ ಪುರುಷ. ಐದು ಬೊಕ್ಕ ನದಿಕುಳು ನೆತ್ತೆರು ಬೊಕ್ಕ ಸಂಚಲನಾ ಶಕ್ತಿದೊಟ್ಟಿಗೆ ಆರ್ನ ರಕ್ತನಾಳಲೇನು ಪ್ರವೇಶಿಸರಿಗೆ ಅಪ್ಪಗಲ ವಿರಾಟ್ ಪುರುಷ ಚಲಿಸವನಂಚನೆ ಮಂತಿಜರಿಗೆ ನಡಪುನಂಚನೆ ಅವೇ ಐನ್ಮುಲ್ಪ ಪನ್ನೊಂದು ಪೊಪ್ಪೆರ್ ಅಂಚದು 10 ದೇವತನಕ್ಲು ಆಲ್ರೆಡಿ ಪ್ರವೇಶ ಮಂತೇರು ವಿರಾಟ್ ಪುರುಷನ ಬಾಡಿದುಲೈ ಆಂಡಲ ವಿರಾಟ್ ಪುರುಷ ಲಕ್ಕದು ಅಂತಾರೆ ಕೇಂಜರು. ನೆಕ್ಸ್ಟ್ ಅವೇ ನಮಕ್ಕೇನ್ಗ ಅಜಿಪ್ಪತ್ತ ಎನ್ಮನೆ ಶ್ಲೋಕ ಅವೇ ಪಂಡ ಅಜಿಪ್ಪತ್ ಮೂಜೆರ್ದು ಅಜಿಪ್ಪತ್ತೇಳು ಮೊಟ್ಟೈತೆ ಶ್ಲೋಕ ತುಯ್ಯ ಅಜಿಪ್ಪತ್ ಮೂಜು ಅಜಿಪ್ಪತ್ನಾಲ್ ಅಜಿಪ್ಪತ್ತೈನು ಅಜಿಪ್ಪತ್ತಾಜು ಅಜಿಪ್ಪತ್ತೇಳು ಅದೇ ಐನು ಶ್ಲೋಕಡ್ ಒಂಜಿ ಶ್ಲೋಕಡ್ ರಡ್ಡ್ ದೇವತೆನಕ್ಲ ಉಲ್ಲೇಖ ಬರ್ತದೆ ಅಂಚದ ಐನು ಶ್ಲೋಕಡ್ 10 ದೇವತೆನಕ್ಲು ಪ್ರವೇಶ ಮಂತಲ್ನ ವಿರಾಟ್ ಪುರುಷ ಲಕ್ಕೆರೆ ಕೇಂಜರ್. ನೆಕ್ಸ್ಟ್ ದಾದಾಪುನ್ ಅವೇ ಅಜಿಪ್ಪತ್ತೆನ್ಮನೆ ಶ್ಲೋಕಡ್ ನಮ್ಮ ತೂಕ ಕ್ಷುತ್ರಿಭ್ಯಾಂ ದರಂ ಸಿಂಧು ನ ಉದಾತಿಷ್ಠತ್ತಥಾ ವಿರಾಟ್ ಹೃದಯಂ ಮನಸಾ ಚಂದ್ರ ನ ಉದಾತಿಷ್ಠತ್ತಥಾ ವಿರಾಟ್. ಕ್ಷುತ್ರಿಭ್ಯಾಂ ಉದರಂ ಸಿಂಧು ನ ಉದಾತಿಷ್ಠತ್ತಥಾ ವಿರಾಟ್ ಹೃದಯಂ ಮನಸಾ ಚಂದ್ರ ನ ಉದಾತಿಷ್ಠತ್ತಥಾ ವಿರಾಟ್. ನಾನು ಅವರ ಪನ್ಪೆ ಬೊಕ್ಕ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ಕ್ಷುತ್ರಿಭ್ಯಾಂ ದರಂ ಸಿಂಧು ನ ಉದಾತಿಷ್ಠತ್ತಥಾ ವಿರಾಟ್ ಹೃದಯಂ ಮನಸಾ ಚಂದ್ರ ನ ಉದಾತಿಷ್ಠತ್ತಥಾ ವಿರಾಟ್. ಮಾತೆಲ್ಲ ಶ್ಲೋಕ ಪಲ್ನವೆ. ಹರೇ ಕೃಷ್ಣ. ಮಧುರಂ ಕೃಷ್ಣ. ಶ್ಲೋಕ ಅಜಿಪ್ಪತ್ತೆನ್ಮ ಕ್ಷುತ್ರಿಭ್ಯಾಂ ಉದರಂ ಸಿಂಧು ನ ಉದಾತಿಷ್ಠತ್ತಥಾ ವಿರಾಟ್ ಹೃದಯಂ ಮನಸಾ ಚಂದ್ರ ನ ಉದಾತಿಷ್ಠತ್ತಥಾ ವಿರಾಟ್. ಕ್ಷುತ್ರಿಭ್ಯಾಂ ದೃಢಭ್ಯಾಂ ಪಂಡ ಬಡವು ಅಂಚನೆ ದಾಹದೊಟ್ಟಿಗೆ ಬಡವು ಬಾಜಿಲ್ ಐನು ನಿಯಂತ್ರಣ ಮನ್ಪುನ ದೇವತೆ ಅದೇ ಇರು ಸಮುದ್ರ ಅದೇ ಅಂಚದ ಆರು ಬಂಜಿನು ಪ್ರವೇಶ ಮಂದಿರಿಗೆ ಸಮುದ್ರದ ಅಧಿದೇವತೆ ಆ
ನ ಉದತಿಷ್ಠತ್ ಆಂಡಲ ಲಕ್ಕೀಜರಿಗೆ ತದ ಅಪಗ ವಿರಾಟ್ ವಿರಾಟ್ ಪುರುಷ ಹೃದಯಂ ಆರ್ನ ಹೃದಯನ್ ಮನಸ್ಸ ಮನಸ್ಸರ್ದು ಚಂದ್ರ ಚಂದ್ರಾದಿ ದೇವತೆ ನ ಉದಾತಿಷ್ಠ ಎಚ್ಚರಗೊಳಿಸಾರಾತುಜಿ ತದಾ ಅಪಗ ವಿರಾಟ್ ವಿರಾಟ್ ಪುರುಷ ಅಂಚದ ಈ ಶ್ಲೋಕಡ್ಲ ರಡ್ಡು ದೇವತೆನಕ್ಲ ಉಲ್ಲೇಖ ಮನ್ಪೇರು ಅಪಗ ಏತಾಂಡ್ ಟೋಟಲ್ 16 ಅದೇ ಆಜಿ ಶ್ಲೋಕ ಒಂದೊಂದು ಶ್ಲೋಕಡ್ ರಡ್ಡು ದೇವತೆನಕ್ಲ ಉಲ್ಲೇಖ ಮನ್ಪೇರು ಅಂಚದ ತೇರ್ ಪ್ರವೇಶ ಮಂದಿರೆ 11ನೇ ದೇವತೆ ಅದು ಸಮುದ್ರ ದೇವತೆ ಬಡವು ಅಂಚನೆ ಬಾಜೆಲ್ದೊಟ್ಟಿಗೆ ನಮ್ಮ ನೆಕ್ ದುಂಬು ಕಲ್ಲಿತ್ತ ಆಯುರ್ವೇದ ಶಾಸ್ತ್ರ ಪನ್ಪೇರು ಅಂಚದ ಏರೆಗು ಬಡವು ಬಾಜೆಲ್ ಅಪ್ಪುಜಿ ಅಕಲ್ ದಾದ ಅನ್ಪೋಡು दादा मन पड़ू चैट बॉक्स में मैसेज पाड़ ले तुले तो विषय ये तो रहस्य वायना अदे हाँ हरे कृष्ण हरे कृष्ण माताजी एकादशी ಎಲ್ಲ ಅಂಜವೆ ಎಲ್ಲ ಸ್ಪೆಷಲ್ ಕ್ಲಾಸ್ ಪನ್ನೆವೆ ಹರೇ ಕೃಷ್ಣ ಸಮುದ್ರ ಮೀಯೋಡು ವೆರಿ ಗುಡ್ ಅವೇ ಸಮುದ್ರ ಸ್ನಾನತೆ ಇರೆಗ್ ಬಡವ್ ಬಾಜೆಲ್ ಕರೆಕ್ಟ್ ಆಪುಜಿ ಅಕ್ಲೆಗ್ ಆಯುರ್ವೇದ ಶಾಸ್ತ್ರ ದಾದ ಪನ್ಪೇರ್ ಸಮುದ್ರ ಸ್ನಾನ ಮನ್ಪೊಡು ದಾಯಪಂಡ ಬಡವ್ ಬಾಜೆಲ್ನ ಕಂಟ್ರೋಲ್ ಮನ್ಪುನ ದೇವತೆ ಸಮುದ್ರ ದೇವತೆ ಅವೇ ಬೊಕ್ಕ ಎರೆಗ್ ನಾನೊಂದು ಕ್ವಶನ್ ಏನ್ ಕಲ್ತನ ನಮ್ಮ ಕಲ್ತದ ಅವೇ ನೆಕ್ ದುಂಬು ಕಲ್ದ ಪಂಡ ನೇನೆ ಪಾಯರೆಗೋಸ್ಕರತೆ ಮರತು ಬಿಡ್ಪ ಕೆಲವರು ಕಲ್ತನೇನು ಮರತು ಬಿಡ್ಪಾರು ಅದೇ ಅಕ್ಲೆಗ್ ಕೂಡ ರಿಕವರ್ ಮನ್ಪುನೆ ಅವೇ ಅಂಚದ್ ನಮಕ್ ನರಂಬುದ ನರ ದೌರ್ಬಲ್ಯದ ಪ್ರಾಬ್ಲಮ್ ಇತ್ತನ ದಾದ ಮನ್ಪೋಡು ಪಲ್ನೆ ಚಾಟ್ ಬಾಕ್ಸ್ ಹರೇ ಕೃಷ್ಣ ನದಿಟ್ ಮಿಯೋಡು ವೆರಿ ಗುಡ್ ಅತೆ ನದಿ ಕ್ಲೇಡು ಮಿಯೋಡಿ ದಾಯಪಂಡ ನಮ್ಮ ನರಂಬು ಇದೇನ್ ಮಾತ ಕಂಟ್ರೋಲ್ ಮನ್ಪುನ ಏರ್ಪಂಡ ನದಿತ್ತ ದೇವತೆ ನಕ್ಲು ಅವೇ ಹರೇ ಕೃಷ್ಣ ವೆರಿ ಗುಡ್ ಅಂಚದ ಮುಲ್ಪ ಬಡವು ದಾಹದೊಟ್ಟಿಗೆ ಬಡವು ಬಾಜೆಲ್ ಕ್ಷುತ್ರಿಢ್ಯಾಂ ಪಂಡ ಬಡವು ಬಾಜೆಲ್ದ ಒಟ್ಟಿಗೆ ಉದರಂ ಬಂಜಿನ ಸಿಂಧು ಪಂಡ ಕಡಲ್ ಅವೇ ಸಮುದ್ರ ಪಣ ಸಮುದ್ರದ ಆದಿ ದೇವತೆ ಅರೇರ್ದಲ ಎಚ್ಚರ ಮಂತರ ಆಯ್ಜಿ 11ನೇ ದೇವತೆ ಆದ ವಿರಾಟ್ ಪುರುಷನ ಬಾಡಿ ದೊಲೈ ಸಮುದ್ರ ದೇವತೆ ಪ್ರವೇಶ ಮಂತರಿಗೆ ಆಂಡಲ ವಿರಾಟ್ ಪುರುಷನ್ ಲಕ್ಕಾಯ ಆಯ್ಜಿಗೆ ಅಂಚ ನೆಕ್ಸ್ಟ್ ಪಂಪರು ತದಾ ಅಪಗ ವಿರಾಟ್ ವಿರಾಟ್ ಪುರುಷ ಹೃದಯಂ ಆರ್ನ ಹೃದಯನ್ ಮನಸ ಮನಸ್ಸರ್ದು ಚಂದ್ರ ಚಂದ್ರಾದಿ ದೇವತೆ ನ ಉದಾತಿಷ್ಠತ್ ಎಚ್ಚರಗೊಳಿಸರಾಯ್ಜಿ ತದಾ ಅಪಗ ವಿರಾಟ್ ವಿರಾಟ್ ಪುರುಷ ಐದು ಬೊಕ್ಕ ಚಂದ್ರ ಅದೇ ಅರ್ ಮನಸ್ಸುದ ದೇವತೆ ಅಂಚದು ಅರ್ ಮನಸ್ಸನ ಪಂಡ ಮನಸ್ಸುದೊಟ್ಟಿಗೆ ಹೃದಯನ್ ಪ್ರವೇಶ ಮಂತರ ಅಪ್ಪಗಲ ವಿರಾಟ್ ಪುರುಷಗ್ ಲಕ್ಕರಾಯ್ಜಿ ಅವೇ ಅಂಚದು ಈ ಶ್ಲೋಕಡ್ ದಾದ ಪಂಡೇರ್ ಪಂಡ ಕಪಿಲ ಭಗವಂತ 11ನೇ ದೇವತೆ ಆದ ಸಮುದ್ರ ದೇವತೆ ಪಂಡ ಅರ್ ಬಡವು ಬಾಜಲ್ನ ಕಂಟ್ರೋಲ್ ಮನ್ಪುನ ದೇವತೆ ವಿರಾಟ್ ಪುರುಷನ ಬಂಜಿನ ಪ್ರವೇಶ ಮಂತರಿಗೆ ಆಂಡಲ ವಿರಾಟ್ ಪುರುಷ ಲಕ್ಕೆರ ದಾದ ಮಂತರ್ ನಿರಾಕರಣೆ ಮಂತರ್ ಐದು ಬೊಕ್ಕ ಚಂದ್ರದೇವ ಮನಸ್ಸುದೊಟ್ಟಿಗೆ ಅರ್ನ ಹೃದಯನ ಪ್ರವೇಶ ಮಂತರಿಗೆ ಆಂಡಲ ವಿರಾಟ್ ಪುರುಷನ ಲಕ್ಕಾರಾಯ್ಜಿಗೆ ಅವೇ ನೆಕ್ಸ್ಟ್ ಅವೇ ನೆಕ್ಸ್ಟ್ ಅಂಚದ್ 16 ದೇವತೆ ನಕ್ಲು ಆಲ್ರೆಡಿ ಪ್ರವೇಶ ಮಂತರ ವಿರಾಟ್ ಪುರುಷನ ಬಾಡಿ ಅವೇ ಅಂದ್ ಮಾತಾಜಿ ಅವೇ ಓಕೆ ಅಂದ್ ಆಂಡಲ ನಮ್ಮ ಬಾತ್ರೂಮ್ ಉಡೆ ಅವೇ ಮಾತಾಜಿ ಪಂಡರ್ ಬಾತ್ರೂಮ್ ಉಡೆ ರಿವರ್ ಮನ್ಪುಡು ದಾದ ಮನ್ಪುಡು ಗೊತ್ತುಂಡೆ ತುಲೆ ಏನು ಇರೆ ಗೊತ್ತು ಜಕ್ಲೆ ಪನ್ಪುನೆ ನಾರದ ಪುರಾಣ ಪನ್ಪೇರು ನಮ್ಮ ಇಂಚ ಮೀಯೋಡಿಗೆ ಇತ್ತೆ ನಮಕ್ ಅಂಚಿನ ಸೌಲಭ್ಯ ಇಜ್ಜಿಂದ ಪಂಡ ನಮ್ಮ ಬಲತ್ತ ಕೈತ ಮಿಡಲ್ ಫಿಂಗರ್ ತುಲೆ ಈ ಫಿಂಗರ್ನ ನಮ್ಮ ಮೀಪುನ ಬಾಲ್ದಿಗೆ ಟಚ್ ಮಂತದು ನಮ್ಮ ಮಂತ್ರ ಪನೋಡಿಗೆ
ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೆ ಅಸ್ಮಿನ್ ಸನ್ನಿಧಿಂ ಕುರು. ಪಂಡ ನಮ್ಮ 7 ನದಿಕ್ಲೇನ ಲೆತ್ತದ ಆ ನೀರಿಗೆ ಆಹ್ವಾನ ಮನ್ಪೋಡಿಗೆ ಮಂತ್ರದ ಮೂಲಕ ಅಂಚ ನದಿಕ್ಲೆ ನಮ್ಮ ಮಂತ್ರದ ಮೂಲಕ ಲೆಪ್ಪೆರೆ ಆಪುಂಡು ಅವೇ ಅಂಚ ಲೆತ್ತದ ನಮ್ಮ ಆ ನೀರಿಡು ನಮ್ಮ ಮೀಂಡ ಅದೇ ಬೊಕ ಮೀನಗ ಓಮ ಪವಿತ್ರ ಪವಿತ್ರೋ ವಾ ಸರ್ವಾವಸ್ಥಾಗತೋಪಿ ವಾ ಯಸ್ಮರೇತ್ ಪುಂಡರೀಕಾಕ್ಷಂ ಸಾ ಬಾಹ್ಯಾಭ್ಯಾಂತರ ಶುಚಿಹಿ. ಈ ಮಂತ್ರ ಪನೋನು ನಮ್ಮ ಮೀಯೋಡಿಗೆ ಅಂಚ ನಮ್ಮ ಮೀಂಡ ದಾದಾಪ ಆ ಪಂಡ ಇದೇನ ಪದ್ಮಪುರಾಣಲ ಪನ್ಪುಣು ಗರುಡ ಪುರಾಣಲ ಪನ್ಪುಣು. ಈ ಮಂತ್ರದ ಉಲ್ಲೇಖ ಕೆಲವು ಶಾಸ್ತ್ರಡುಂಡು. ಅವೇ ಅಂಚ ನಮ್ಮ ಪಂಡದ ನಮ್ಮ ಮೀಂಡ ನಮ್ಮ ನದಿಕ್ ಪೋದು ಮೀನಾತೆ ನಮಕ್ ಪುಣ್ಯ ಬರ್ಪುಣು ನಮ್ಮ ಶುದ್ಧಾಪ. ಅದೇ ಸ್ನಾನ ಪನ್ಪುನ ಉಪ್ಪುನೆ ಶರೀರದ ಕುರೆದೆಕ್ಕಿರ ಮಾತ್ರ ಅತ್ತಿಗೆ ಶರೀರದ ಕುರೆತ ಒಟ್ಟಿಗೆ ನಮ್ಮ ಮನಸ್ಸದ ಕುರೆಲ್ಲ ದೆಕ್ಕೊಡಿಗೆ ಪಂಡ ಮಹಾಭಾರತಡೆ ಯಕ್ಷ ಒಂಜಿ ಕ್ವಶನ್ ಕೇಂಬರ್ ಯುಧಿಷ್ಠಿರಡ ಸ್ನಾನ ಪಂಡ ಇಂಚಿನ ಐಕ್ ಯುಧಿಷ್ಠಿರ ಮಹಾರಾಜರ್ ಪನ್ಪೇರ್ ಸ್ನಾನಂ ಮನ ಮಲತ್ಯಾಗ. ನಿಜವಾಯಿನ ಸ್ನಾನ ಪಂಡ ಖಾಲಿ ಶರೀರದ ಕುರೆ ದೆಕ್ಕುನತ್ತಿಗೆ ಮನಸ್ಸದ ಕುರೆಲ್ಲ ದೆಕ್ಕೊಡಿ ಅಂಚಿನಕ್ಲೆಗೆ ಮಾತ್ರಗೆ ಸ್ನಾನ ಮಂತನ ಮೀನ ಫಲ ಬರ್ಪುಣಿಗೆ ಅವೇ ಅಂಚ ನಮ್ಮ ಮೀಯೋಲಿ ಅದೇ ಇಲ್ಲಡ್ಲ ಮೀಂಡ ನಮಕ್ ನದಿಟ್ಟು ಮೀನ 7 ಸುದೈಟ್ ಮೀನ ಫಲ ಬರ್ಪು ನಾರದ ಪುರಾಣ ಎಕ್ಸ್ಪ್ಲೈನ್ ಮನ್ಪುಣಿದ್ದೇನೆ ಅವೇ. ಹರೇ ಕೃಷ್ಣ. ಅವೇ ಅಂಚ ಮಾತೆಲ್ಲ ಮೀಲೆ ಹೊಸ ಭಕ್ತರೇರೆ ಗೊತ್ತುಜ್ಜಿ ಗಂಗೆ ಚ ಯಮುನೆ ಚೈವ ಅವೇ ಮಾತಾಜಿಡ ಕೇಳ್ನೆ ಮಾತಾಜಿ ಮಂತ್ರ ಕಡಪಾವೇರವೇ ಅರ್ಥದೊಟ್ಟಿಗೆ ಕಡಪಾವೇರು ಸುಖಿ ಮಾತಾಜಿಡ ಕೇಳ್ನವೇ. ಅಂಚದ ಇತ ಪದ್ರಾಡು ದೇವತೆ ನಕಲ್ ಪ್ರವೇಶ ಮಂತೆರು ವಿರಾಟ್ ಪುರುಷನ ಬಾಡಿ ಆಂಡಲ ವಿರಾಟ್ ಪುರುಷ ಲಕ್ಕೀಜರ್. ನೆಕ್ಸ್ಟ್ ನಮ್ಮ ತುಕ 24ನೇ ಶ್ಲೋಕಡು ದಾದಾಪುಣು ಅವೇ ಬುದ್ಧ್ಯ ವಿರಾಟ್ ರುದ್ರ ತಿಷ್ಠತಧಾ ವಿರಾಟ್ ಬುದ್ಧ್ಯ ವಿರಾಟ್ ನಾನು ಅವರ ಪನ್ಪವೆ ಮಾತೆಲ್ಲ ರಿಸೈಟ್ ಮನ್ಪಡ್ತು ಇಂಚ ಅದೇ ಅರ್ಥಾಪನತೆ ಚೂರಾನ್ಲ ಮಾತೆರೆಗ್ಲ ಇರಗಾಲ ಡೌಟ್ ಉಂಡೆ ಈ ವಿಷಯಡ್ ಅವೇ ಡೌಟ್ ಇತ್ತನ ಕೇಳವೆ ಕೇಳೋಜೆ. ಹರೇ ಕೃಷ್ಣ ಕೇಳೋಜ ಮಾತಾಜಿ ಒಂಜಿ ನಿಮಿಷವೇ. ಹರೇ ಕೃಷ್ಣ ನೆಟ್ವರ್ಕ್ ಒಂಜಿ ಸೆಕೆಂಡ್ ಕೇಳೋಣತೆ. ಹರೇ ಕೃಷ್ಣ ಓಕೆ ಕೇಳೋಣಿಗೆ ಓಕೆ ಮಾತಾಜಿ ಥ್ಯಾಂಕ್ ಯು. ಹರೇ ಕೃಷ್ಣ ಅಂಚದ ನೆಕ್ಸ್ಟ್ ಅವೇ ಈ ಶ್ಲೋಕ ಮಾತೆಲ್ಲ ಪನ್ಕ್ಯಾನ ಇತ್ತವರ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪ್ಲೇವೆ ಸಿಂಪಲ್ ಉಂಡು ಅರ್ಥ ಮಂತೋನೇರು ಈಸಿ ಕ್ಲಾಸಿಗೆ ಬರ್ತನ ಉಂಡತೆ ನಮ್ಮ ಮಸ್ತ್ ಟೈಮ್ ಸೇವ್ ಆಪುಂಡು ಅವೇ ಬೊಕ್ಕ ನಮ್ಮ ಓದುಂಡಲ್ಲ ನಮ್ಮ ಇತ ಕ್ಲಾಸ್ಗೆ ಓದುವತ್ತೆ ನಮ್ಗೆ ಬೇಗ ವಿಷಯ ಅರ್ಥ ಮಂತೋನೇರು ಆಪುಂಡು ಅವೇ ಐಕೋಸ್ಕರ ಕ್ಲಾಸ್ ಬರೋಡು ಮಸ್ತ್ ಇಂಪಾರ್ಟೆಂಟ್ ಪನ್ಪನ ಐಕೋಸ್ಕರ ಅವೇ ಡೈಲಿ ಕ್ಲಾಸ್ ಬರೋಡು ಅಪ್ಪಗ ವಿಷಯ ಅರ್ಥ ಮಂತೋನ ನಮ್ಮ ಈಸಿ ಆದ ಎಂಚಿನ ಉಂಡು ಅವೇ ಅಂಚದ ಶ್ಲೋಕ 24 ಬುದ್ಧಿ ಉದತಿಷ್ಠತಧಾ ವಿರಾಟ್ ರುದ್ರ ಅಭಿಮತ್ಯ ಹೃದಯಂ ನ ಉದಾತಿಷ್ಠತಧಾ ವಿರಾಟ್ ಮಾತೆಲ್ಲ ಶ್ಲೋಕ ಪಲ್ಲೆ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ. ಹರೇ ಕೃಷ್ಣ.
तदा विराट रुद्र अभिमस्य हृदयं नासुदतिष्ठाद्यथा विराट ಹೇ ಕೃಷ್ಣವೇ ಬುದ್ಧಿಯ ವಿರಾಟ್ ರುದ್ರ ಅಭಿ ಹೃದಯ ನ ಉದಾತಿಷ್ಠ ತಥಾ ವಿರಾಟ್ ಬುದ್ಧಿಯ ಬುದ್ಧಿದೊಟ್ಟಿಗೆ ಬ್ರಹ್ಮದೇವರು ಅಪಿ ಕೂಡ ಹೃದಯಂ ಆ ವಿರಾಟ್ ಪುರುಷನ ಹೃದಯನ ನ ಉದತಿಷ್ಠ ಪ್ರವೇಶ ಮಂತಲ್ಲ ಅರೆ ಲಕ್ಕಾರ ಐಜಿಗೆ ತುಲೆ 13ನೇ ದೇವತೆ ಅದು ಬ್ರಹ್ಮಾಜಿ ವಿರಾಟ್ ಪುರುಷನ ಬಾಡಿನ ಪ್ರವೇಶ ಮಂತರಿಗೆ ಆಂಡ ವಿರಾಟ್ ಪುರುಷನ ಲಕ್ಕಾರ ಐಜಿ ನೆಕ್ಸ್ಟ್ ತದಾ ಅಪಗ ವಿರಾಟ್ ಪುರುಷ ನೆಕ್ಸ್ಟ್ 14ನೇ ದೇವತೆ ಅದು ರುದ್ರ ಶಿವ ಅಭಿಮತ್ಯ ಪಂಡ ಅಹಂಕಾರ ಮನ್ಪುನ ದೇವತೆ ಹೃದಯಂ ಪಂಡ ಆರ್ನ ವಿರಾಟ್ ಪುರುಷನ ಹೃದಯನ ನ ಉದತಿಷ್ಠತ್ ಪ್ರವೇಶ ಮಂತರ ಆಂಡಲ ಎಚ್ಚರ ಮಂತರ ಆಯ್ಜಿ ತದಾ ಅಪಗ ವಿರಾಟ್ ಪುರುಷ ಅಂಚದು ನೆಟ್ ಕಪಿಲ ಭಗವಂತ 11 ಅದೇ ನಮ್ಮ ಇತ್ತೆ ಟೋಟಲ್ ಅದು ಅಜಿಪ್ಪತ್ತ 3ನೇ ಶ್ಲೋಕದ ಅಜಿಪ್ಪತ್ತ 9ನೇ ಶ್ಲೋಕ ಮುಟ್ಟ ಬತ್ತ 7 ಶ್ಲೋಕದ 1 ಶ್ಲೋಕಡ್ ರಡ್ ದೇವತನ ಉಲ್ಲೇಖ ಬಂದೆ 14 ಅಂಚದು ದೇವತನ ಉಲ್ಲೇಖ ಅಂಡಿಡ ಮುಟ್ಟವೆ ಅಂಚದು ಬ್ರಹ್ಮಲ ಬುದ್ಧಿದೊಟ್ಟಿಗೆ ಆರ್ನ ಹೃದಯನ ಪ್ರವೇಶಿಸರಿಗೆ ಆಂಡಲ ಅಪಗಲ ಸ ವಿಶ್ವ ಪುರುಷನ್ ವಿರಾಟ್ ಪುರುಷನ ಲಕ್ಕು ನಂಚೆನೆ ಮನ್ಪರಾಯ್ಜಿ ಬೊಕ್ಕ 14ನೇ ದೇವತೆ ಆದ ರುದ್ರ ಅಹಂಕಾರದೊಟ್ಟಿಗೆ ಆರ್ನ ಹೃದಯನ ಪ್ರವೇಶ ಮಂತೆರು ಆಂಡಲ ವಿರಾಟ್ ಪುರುಷನ ಪಂಡ ಪಂದು ನಂಚೆನೆ ಲಕ್ಕು ನಂಚೆನೆ ಮನ್ಪರಾಯ್ಜಿ ನೆಕ್ಸ್ಟ್ ಅವೇ ಆಲ್ರೆಡಿ ಅಂಡ್ 14 ದೇವತೆನಕ್ಲು ಪ್ರವೇಶ ಮಂತಂಡಲ ವಿರಾಟ್ ಪುರುಷ ಲಕ್ಕಜರು ನೆಕ್ಸ್ಟ್ ತೂಕನಂ ಅವೇ 11ನೇ ಶ್ಲೋಕ ಅದೇ ಏರ್ ಪ್ರವೇಶ ಮನ್ಪುನಗ ಲಕ್ವೇರನ್ ಅವೇ ಕ್ಲಿಯರ್ ಆಪುನಿಡೆ ಏನ್ 3 ಸರಿ ಶ್ಲೋಕ ಪಂತವೆ ಅವೇ ಮಾತೆಲ್ಲ ರಿಪೀಟ್ ಮನ್ಪಡು ಶ್ಲೋಕ ಮಾತೆಲ್ಲ ಪನೋಡ್ತುಲೆ ಈ ಶಾಸ್ತ್ರದ ಉನ್ನತೆ ಒಂದೊಂದು ಶಬ್ದಲ ಹೆಚ್ಚಿನಕ್ಲಿಗ ಗೊತ್ತುಜ್ಜಿ ಅದೇ ಕೆಲವರು ಮಸ್ತು ಜನ ತುಪ್ಪೆ ಭಾಗವತ ಓದು ಮುಗಿಪರ ಖಾಲಿ ಟ್ರಾನ್ಸ್ಲೇಷನ್ ಅನುವಾದ ಮಾತ್ರ ಕೆಲವರು ಭಾವಾರ್ಥಲ ಇಜ್ಜು ಕೆಲವರ ಅನುವಾದ ಭಾವಾರ್ಥ ಬೊಕ ಶ್ಲೋಕದೊಟ್ಟಿಗೆ ಕಲ್ಪನಕ್ಲು ಭಾರಿ ರೇರು ಪಂಡ ನಮಕ್ ಶಾಸ್ತ್ರ ಗೊತ್ತೊಂಡ ಶ್ರದ್ಧೆ ಬರೋಂಡ ಪ್ರಯೋಜನ ಬರೋಂಡ ನಮ್ಮ ಶ್ರದ್ಧಾ ಭಕ್ತಿ ಕಲ್ಪುಡ ಅವು ದೇವರ್ನ ವಾಣಿ ಭಾಗವತ ಪಂಡ ಉಂಡತೆ ಸಾಕ್ಷಾತ್ ದೇವರು ಅವೇ ನಮ್ಮ ಏತ್ ಶ್ರದ್ಧ ಪಂಡ ಆ ಒಂಜೊಂದು ಶ್ಲೋಕಲ ನಮ್ಮ ಪಾಪ ನಾಶ ಮನ್ಪುನಿಗೆ ಹೀಗೆ ಪನ್ಪೇರು ಏಕೇಕ್ ಅಕ್ಷರಂ ಪುಂಸ ಮಹಾಪಾತಕ ನಾಶನಂ ಒಂಜೊಂಜೆ ಅಕ್ಷರಲ ಮಲ್ಲ ಪಾಪನ ನಾಶ ಮನ್ಪುನು ಅದಕ್ಕೋಸ್ಕರ ನಮ್ಮ ಪನ್ಪಾವನೆ ಮಾತಾಡ್ಲ ದಾಯೆ ಈತಿತು ಶ್ಲೋಕ ರಿಪೀಟ್ ಪನ್ಲೆ ಅಂತ ಪನ್ಪಾವನೆ ಅಂಚಣ್ಣ ನಮ್ಮ ಅಂತಃಕರಣ ಶುದ್ಧಾಪು ನಮ್ಮ ಈ ದುರ್ಗುಣ ಪಿದೈ ಬರ್ಪ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಪೋಡು ಇಂದು ಪೋಯ್ಜಿನ ಅಂದುವೆ ನಮ್ಮನ್ನು ನಾಶ ಮನ್ಪುನೆ ಇನ್ನು ಪೋಯ್ಜಿನ ನಮ್ಮ ಜೀವನಡು ಮಿತ್ತು ಬರ್ರೆ ಅಪ್ಪುಜಿ ಅವೇ ನಮ್ಮ ಜೀವನ ಮಿತ್ತು ಬರೋಡತೆ ಜೀವನ ಖುಷಿ ಆವಡು ಅದೇ ಶಾಂತಿ ಸುಖ ನೆಮ್ಮದಿ ಬೋಡ ಈ ದುರ್ಗುಣ ನಮ್ಮ ದೆಪ್ಪೋಡು ಅವೇ ಅವು ಸಾಧ್ಯ ಉಂಟು ಅದೇ ನಮ್ಮ ಎಡ್ಡೆ ಭಕ್ತರ್ನ ಸಂಗಡ್ ಬತ್ತನ ಸಂಪ್ರದಾಯಡ್ ಕನೆಕ್ಟ್ ಆಂಡ್ ಅದೇ ಪೊರ್ಲೋಡು ದೇವರನ ಬಗ್ಗೆ ತೆರಿಂಡ ಅದೇ ವಿಷಯ ಸಿಂಪಲ್ ಉಂಡಿತೆ ಏತು ಸುಲಭ ನಮಕ್ ಅರ್ಥ ಮಂತ ಕ್ಲಾಸ್ ಬರ್ತನ ಅದೇ ಸಿಂಪಲ್ ಉಂಟು ಅವೇ ಅಂಚ ಅರ್ಥ ಮಂತ ನಮ್ಮ ಕಲ್ತನ ಚೂರಲ್ನ ತೆರಿಂದ ನಮ್ಮ ಜೀವನ ಸಾರ್ಥಕ ಆಪು ಅವೇ ಪ್ರಭುಪಾದ ಒಂಜಿ ಜಾಗ ಪನ್ಪೆ ಬೇರೆ ಅವಡಿಗೆ ಭಗವದ್ಗೀತದ ಇಜಿನ ಭಾಗವತಂದ ಒಂಜಿ ಶ್ಲೋಕನ್ ಕಲ್ತದು ಅಕ್ಕಲ್ನ ಜೀವನ ಅಕ್ಲೆ ಅಪ್ಲೈ ಮಂತೆನ ಅಕ್ಕಲ್ನ ಲೈಫ್ ಪರ್ಫೆಕ್ಟ್
ಹಾ ಆಚಾರ್ಯರೇ ಪನ್ಪೇರಮ್ಮ ಅವೇ ಅಂಚದ ಇತ್ತೆ ಎಲ್ಪನೆ ಶ್ಲೋಕವೇ ಮೂಜಿ ಸರಿ ಪನ್ಪೆ ನಮ್ಮ ಆತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ಚಿತ್ತೇನ ಹೃದಯ ಚೈತ್ಯ ಕ್ಷೇತ್ರಜ್ಞ ಪ್ರವಿಶತ್ಯಧ ವಿರಾಟ್ ತದ್ಭುತ ಪುರುಷ ಸಲಿಲಾತ್ ಉದತಿಷ್ಠತ ಚಿತ್ತೇನ ಹೃದಯ ಚೈತ್ಯ ಕ್ಷೇತ್ರಜ್ಞ ವಿಶತ್ಯಧ ವಿರಾಟ್ ತದ್ಭುತ ಸಲಿಲಾತ್ ಉದತಿಷ್ಠತ ನಾನವರ ಪನ್ಪೆ ಒಬ್ಬ ಮಾತೆರ್ಲ ಪನೋಡವೆ ಶ್ಲೋಕ ಮಾತೆರ್ಲ ಪನ್ ನೇತ್ ಭಕ್ತರು ಉಳ್ಳರ ಕ್ಲಾಸ್ ಡಾಕ್ಲ ಮಾತೆರ್ಲ ಶ್ಲೋಕ ಕಲ್ಪೊಡೆ ಅವೇ ಮಾತೆರ್ಲ ಗೊತ್ತುಜಿಲ್ಲ ಕೇನ್ ನಾಲ್ ಈತು ಸರಿ ಪನ್ನಾಗ ಅದೇ ಕೇನ್ ನಾಲ ನಮ್ಮ ಕಲ್ಪರ ಅಪ್ಪನ ಈಕತ್ತುಲೆ ನಮ್ಮ ಆಚಾರ್ಯರು ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯ ಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ್ ನಮಕ್ ಸಂಸ್ಕೃತ ಗೊತ್ತುಜಿಂದರೆ ಗೊತ್ತು ಅದೇ ಐಕೋರಾರು ಪಂಡ ವಿಚ್ಛೇದನ ಮಂತದ್ದು ಪಂಡ ಡಿವೈಡ್ ಮಂತುಲೆ ಪದ ಪದ ಅರ್ಥದಾಯ ಕೊಡ್ತೇರು ಅದೇ ವರ್ಡ್ ಬೈ ವರ್ಡ್ ಮೀನಿಂಗ್ ಸಿನೋನಿಮ್ಸ್ ಪನ್ಪೇರು ಅದೇ ಪದ ಪದ ಅರ್ಥದಾಯ ಕೊಡ್ತೇರು ನಮ್ಮ ಗೊತ್ತುಜ್ಜಿ ಅದೇ ನಮ್ಮ ಅಂಚಿನಕ್ಲ ಕಲ್ಪೋಡು ಎಡ್ಡೆಡು ದೇವರನ ವಿಷಯ ತೆರಿಯೋ ನೋಡು ಪಂಡದು ನಮ್ಮ ಆಚಾರ್ಯರತೆ ಆ ರಾತ್ರಿ ನಿದ್ರೆ ಗಜೆ ಇರ್ತದೆ ಟ್ರಾನ್ಸ್ಲೇಟ್ ಮಂತು ಅಂತಾರೆ ಅದೇ 16 ಗಂಟೆಗೆ ಲಕ್ಕದು ಅವ್ರ ಇಡೀ ಭಾಗವತಂ ಅದೇ ಇದೇನ್ ಮಾತ್ರ ಟ್ರಾನ್ಸ್ಲೇಟ್ ಮಂತಾರೆ ಸುಮಾರು ಬುಕ್ಸ್ ನಮಗ್ ಕೊಡ್ತಾರೆ ದಾಯಪಂಡ ನಮ್ಮ ಎಡ್ಡೆಡ್ ಕಲ್ಪೋಡು ಎಡ್ಡೆಡ್ ತೆರಿಯೋಡು ದೇವರನ ವಿಚಾರ ಅವೇ ಅಪ್ಪಗ ನಮ್ಮ ಪಂಡ ಇದೇನ್ ಮಾತ ಸರಿಯಾದ ನಮ್ಮ ತೆರಿಂದ ಸರಿಯಾದ ನಮಗೆ ವಿದ್ಯೆ ಬರ್ತನ ನಮ್ಮ ಉಲ್ಪಲ್ಲ ವಿಚಲಿತ ಆಪುಜ ಡಿಸ್ಟರ್ಬ್ ಆಪುಜ ಅದೇ ಟೆನ್ಷನ್ ಪೋಪುಜ ಅವೇ ಜೀವನ ಮಸ್ತ್ ಖುಷಿ ತುಪ ಎಂಚಿನ ಆಂಡಲ ಏರ್ ಎಂಚಿನಲ್ಲ ಮನ್ಪರ ಆಪುಜ ನಮಕ್ ನಮ್ಮನ್ನ ಏರ್ಲ ಡಿಸ್ಟರ್ಬ್ ಮನ್ಪರ ಆಪುಜ ಅವೇ ನಮ್ಮ ಸರಿಯಾದ ವಿದ್ಯೆ ಇತ್ತನ ಐಕೋಸ್ಕರ ಕಲ್ಪೋಡು ತಿರಿಯೋ ನೋಡ್ ಪನ್ಪನವೇ ಅಂಚದ್ ನನ್ನವರ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪ್ಲೆ ಈ ಶ್ಲೋಕನ ಚಿತ್ತೇನ ಚೈತ್ಯ ಕ್ಷೇತ್ರ ಸಲಿಲತಿಷ್ಠತ ಮಾತೆಲ್ಲ ಶ್ಲೋಕ ಪಲ್ಯವೇ ಹರೇ ಕೃಷ್ಣ ಚಿತ್ತೇನ ಹೃದಯಂ ಅವೇ ಬೊಕ ಎಲ್ಲ ಸ್ಪೆಷಲ್ ಕ್ಲಾಸ್ ಉಂಡು ಅದೇ ಏಕಾದಶಿದ ಬಗ್ಗೆ ಅಂಚದ ಐಕ್ಲ ಮಾತೆಲ್ಲ ಜಾಯಿನ್ ಆವಡವೆ ಹರೇ ಕೃಷ್ಣ ಅಂಚದ ಇತ್ತೆ ಈ ಶ್ಲೋಕದ ದಾದ ಪನ್ಪೆರ ನಮ್ಮ ತೆರಿಯೋನೆರೆ ಪ್ರಯತ್ನ ಮನ್ಪುಗ ಚಿತ್ತೇನ ಕ್ಷೇತ್ರ ಸಲಿಲ ತಿಷ್ಠತ ಚಿತ್ತೇನ ಕಾರಣ ಚಿತ್ತದೊಟ್ಟಿಗೆ ಹೃದಯನು ಚೈತ್ಯ ಪ್ರಜ್ಞೆದ ಅಧಿದೇವತೆ ಕ್ಷೇತ್ರಜ್ಞ ಕ್ಷೇತ್ರನ ತೆರಿನ ಪ್ರವೇಶಿಸರ ಯದ ಯಾಪ ವಿರುಷ ತದಾ ಅಪಗ ಇವ ಪೊಕ್ಕಡೆ ಪುರುಷ ವಿಶ್ವರೂಪಿ ಸಲಿಲತ್ ನೀರಿಡ್ದು ಪ್ರತಿಷ್ಠಿತ ಮಿತ್ತುಲಕ್ಕಿರು ಅಂಚದ ಇಡಮುಟ ಏತು ದೇವತೆ ನಾಕ್ಲು ಪ್ರವೇಶ ಮಂತೇರ ಬಲ್ಲೆ ಚಾಟ್ ಬಾಕ್ಸ್ ಇಡು ಇಡಮುಟ ಏತು ದೇವತೆ ನಾಕ್ಲು ಪ್ರವೇಶ ಮಂತೇರು
ತುಲೆ ಇತ್ತೆ ಪನ್ನನೆ ಮರತ್ ಪೋಣು. ಇತ್ತೆ ಪನ್ನತೆ ಜಸ್ಟ್ హర్షిత మాతాజీ పండారు వెరీ గుడ్. అవే 14 దేవతనకులు ప్రవేశం అంటారు. ಅವೇ ಅಜಿಪ್ಪತ್ತ ಮೂಜಿನ ಶ್ಲೋಕದ್ದು ಏತನೇ ಶ್ಲೋಕ ಮುಟ್ಟ ಅಜಿಪ್ಪತ್ತ ಒರ್ಮನೆ ಶ್ಲೋಕ ಮುಟ್ಟ ಅದೇ ಏತಾಂಡು ಲೆಕ್ಕ ಕೊಟ್ಲೆ 7 ಶ್ಲೋಕ ಅಂಡು ಅದೇ ಅಜಿಪ್ಪತ್ತ ಮೂಜಿ ಅಜಿಪ್ಪತ್ನಾಲು ಅಜಿಪ್ಪತ್ತೈನ ಅಜಿಪ್ಪತ್ತಾಜಿ ಅಜಿಪ್ಪತ್ತೇಳು ಅಜಿಪ್ಪತ್ತೆನ್ಮ ಅಜಿಪ್ಪತ್ತೋರ್ಂಬ ಅದೇ ಒಂಜೊಂಜೆ ಶ್ಲೋಕಡ್ ರಡ್ ದೇವತನಕ್ಲು ಉಲ್ಲೇಖ ಬರ್ತದೆ. ನೆನಪು ದೇರ ಸುಲಭ ಉಂಟು. ಈ 14 ದೇವತನಕ್ಲು ಪ್ರವೇಶ ಮಂತಂಡಲ ವಿರಾಟ್ ಪುರುಷ ಲಕ್ಕೀಜರು ಇತ್ತೆ ಲಕ್ಕಿಯರು. ಚಿತ್ತೇನ ಅಂಚದು ದಾದಾ ಅಂಚ ಇತ್ತುಂಡಲ ಪ್ರಜ್ಞೆಯನ್ನು ನಿಯಂತ್ರಿಸೋನ ಅಧಿದೇವತೆ. ಅವೇ ನಮ್ಮ ಪ್ರಜ್ಞೆ ಕಾನ್ಶಿಯಸ್ನೆಸ್ ಉಂಡತೆ ಐನ ಕಂಟ್ರೋಲ್ ಮನ್ಪುನ ದೇವತೆ ಚಿತ್ತದೊಟ್ಟಿಗೆ ಹೃದಯನ ಪ್ರವೇಶಿಸರಿಗೆ ಅದೇ ಆ ಕ್ಷಣಟೆ ಈ ವಿಶ್ವ ಪುರುಷ ವಿರಾಟ್ ಪುರುಷ ಕಾರಣೋದಕಲೆರ್ದು ಮಿತ್ರ ಲಕ್ಕಿರು ವಿರಾಟ್ ಪುರುಷ ಲಕ್ಕಿರು ಚಿತ್ತನ ನಿಯಂತ್ರಿಸೋನ ದೇವತೆ ನಮ್ಮ ಕಾನ್ಶಿಯಸ್ನೆಸ್. ಚಿತ್ತನ ಹೃದಯಂ ಚೈತ್ಯ ಚಿತ್ತ ಕಾನ್ಶಿಯಸ್ನೆಸ್ ಅದೇ ಅವೇ ಮಾತರೆಗ್ಲ ಕ್ಲಿಯರ್ ಆಣ್. ಹರೇ ಕೃಷ್ಣವೇ ತುಳಿ ಇತ್ತೆ ಪನ್ನನೇ ಮರಪುಂಡು ಅದೇ ಕೆಲವರಿಗಾವ್ ಗಡಿ ದಾಯ ಅದೇ ಸಿಂಪಲ್ ಆದ ಪನ್ನೆ ಈಸಿ ಆದ ಅದೇ ಇತ್ತು ಸಿಂಪ್ಲಿಫೈ ಆದ ಅರ್ಥ ಮಂತೋನೇರ ಪನ್ನ ಈಗೋಸ್ಕರ ಅದೇ ಈತನ ಅರ್ಥ ಮಂತೋನ್ನ ನಮ್ಮ ಯಾವುದು ಭತ್ತನೇಕ ಸಾರ್ಥಕ ಆಪುಂಡು ಈತ ಗಂಟೆ ಕೊಲ್ಲೋದು ಕೇನು ಆತೆ ದೇವರನ ವಿಷಯಡ. ಹರೇ ಕೃಷ್ಣ ಪ್ರಭು ಅಂಚದ 15 ಅದೇ ಐಟು ಚಿತ್ತ ಕಾನ್ಶಿಯಸ್ನೆಸ್ ಅದೇ ನಿಯಂತ್ರಿಸವನ ದೇವತೆ ಹೃದಯನ ಪ್ರವೇಶ ಮಂತನ ತಕ್ಷಣನೇ ಆ ವಿಶ್ವ ಪುರುಷ ಆರು ಲಕ್ಕೆರಿಗೆ ಅವೇ ಅಂಚದ ಐನ್ ಮುಲ್ಪ ಪನ್ಪೇರು ಅಂಚದ ನನ್ನ